ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್ ಸುಮಾ ಲೈಫ್ ಸ್ಟೈಲ್. ನಾನು ನಿಮ್ಮ ಸುಮಲತಾ ಕರುಣಾಕರ್ ಬಲ್ನಾಡು. ಮಂಗ ಮರದಲ್ಲಿದ್ರೇನೆ ಚಂದ ಯಾಕೆ ಅಂತೀರಾ? ಹಾಗಾದ್ರೆ ಇವಾಗ್ಲೇ ಹೋಗ್ಬಿಟ್ಟು ನನ್ನ ಇವತ್ತಿನ ಈ ಕಾಮಿಡಿ ವಿಡಿಯೋನ ನೋಡ್ಕೊಂಡು ಬನ್ನಿ. ಲಾಕ್ಡೌನ್ ಬುಡಿದಿನ ಕಾಟ ತಡೆಯದಿರದೆ ಮಂಗೆ ಒಂಟಿಯಾದ ಕುಳ್ಳದರು ಪಾಪ ತಿರ್ತಾನ ಬೈದರು ಇಡ್ಡೆತ್ತಲಪ್ಪ. ಅದೇಯಾ ಮಿದು ಒಂದಲ್ಲ ಅತ್ತಿಯ ಮಂಗೆ ಪರದಾಯ ಬರಕನಿತ್ತೆ ಕುಳ್ಳೊಂದಿಕೊಂಡು ಐ ಬೋರ್ ಅಪ್ಪಜ ಅವದಾಯ ತೀರ್ಥ ಬರ್ಪುಜಿ ವಂಚನ ಅವು ಬರಂದು ಬಿಡು, ಅವು ಬರೀದ ಸಾಧ್ಯನೇ ಇಜ್ಜಿ. ಅವೆಂಜಿ ಅದು ಕರೆಕ್ಟ್ ಬಂತು ಅವನೆಲ್ಲ ಬತ್ತಿನ ಬಂಡದು ಗೊತ್ತಲ್ಲ ಯಾಕೆ ಇದು ಬರ್ಪುನೆ ಇಜ್ಜಿ ಬಂಡದು ದಾಯ ಬಂಡ ಮೂಲೊಂಜಿ ಈತ ಬಲ್ಲ ಮಂಗೆ ಪುನಗ ಈ ಮಂಗಂತದು ಆ ಮಂಗೆ ಇಡೆ ಬರುವ ಈ ಮಂಗಂತುನಗನ ಐಕೆ ಪೋಡಿಯವು ಅವು ಈ ಮಂಗಂತ ಪೋಡಿ ಬೈತು. ಹೋ ಅಂಚನ ಹ ಅಪಗಡ ಯಾ ಮಂಗೆನ ಪೊಂಬೆ ಪೊಂಬೆ ಮಂಗೆ ದಾಯಿಗೆ ತೀರ್ಥ ಬರ್ಪುಜಿಗೆ ದುಂಬೆ ಈ ಚೀನದಾಗಲು ಹಾವು ಚೇರು ನಕ್ಕರು ಪಣದ ಇತ್ತಿನೇರು ಪೂರ ತಿಂದದು ಕೊರೋನಾ ವೈರಸ್ ಪುಟ್ಟದ ಪಾಡ್ದು ಇಡೀ ದೇಶ ತಿರ್ಗಿ ಕಟ್ಬಿಡ್ದೇರು ನನ್ನ ಕಾಡಿನ ಮಂಗೆ ತೀರ್ಥ ಬತ್ತದ ಐಲ್ನ ಕೊಡೋದು ಪೋದು ಸಂಶೋಧನೆ ಶುರು ಮಾಡ್ತದೆ ಹೊಸೊಂಜಿ ವೈರಸ್ ಪುಟ್ಟದ ಪಾಡ್ದು ಇಡೀ ದೇಶ ತಿರ್ಗಿ ಕಡಪುಂಡ ನಮ್ಮ ಗತಿ ಮಂಗಲೆ ಕೊನೆ ಇಂಚಾವು ಬುಕ್ಕ ಮಂಗನಿಂದ ಮಾನವ ಬೋದು ಮಾನವನಿಂದ ಮಂಗಾವು ಬಲ್ಲ ಬಾಯಿ ಕೋಲ್ ಪಾಟ ಬೇರೆ ಎಕ್ಕೆ ಪೊರ್ಚಿತ್ತದಪ್ಪ. ನಿನ್ನ ಈ ಮಂಗ ಸ್ವಲ್ಪ ಪತ್ತೊಂದು ಪಿದೆ ಪೋರ್ಚಾವ ನಿನ್ನ ಈ ಮಂಗ ಸ್ವಲ್ಪ ಚೀನದಾಗ ತುಯ್ಯರು ಒಂದೊಂದು ಹೊಸ ಮಂಗೆ ಪಂಡದ ಪತ್ತೊಂದು ಪೋದು ಕಚ್ಚು ಮಾಲ್ ತಿನ್ಬಿರು